ಮಾತೆರೆಗ್ಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊಂಡೊಂದುಲ್ಲೆ. ಇನಿ ಮುಲ್ಪ ಯಾನ್ ಬಂಗುಡೆ ಮೀನ್ದ ಒಂಜಿ ಪೆಪ್ಪರ್ ಮಸಾಲ ಮಲ್ತೊಂದುಲ್ಲೆ. ಮಸ್ತ್ ಸಿಂಪಲ್ ಆತುಂಡು ಆಂಡ ರುಚಿ ಅಂತೂ ಬಾರಿ ಶೋಕ್ ಆಪುಂಡು. ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೂಲೆ. ಅಂಚನೆ ಇಷ್ಟ ಆಂಡ ಆಯಿನಾತ್ ಜನಕ್ ಶೇರ್ ಮಲ್ತ್ ಸಪೋರ್ಟ್ ಮಲ್ಪಲೆ. ಮುಲ್ಪ 4 ತುಂಡು ಮೀನ್ ದೆತ್ತೊಂದೆ ಬಂಗುಡೆ ಐತ ಮಂಡೆದ ಪೀಸನ್ ಯಾನ್ ಗಸಿ ಮಲ್ದೆ ಅಂಚ ತುಂಡುದ ಈ ಪೆಪ್ಪರ್ ಮಸಾಲ ಮಲ್ಪುಗ ಪಂದ್. ಐಕ್ ಒಂಜಿ ಪ್ಯಾನ್ಗ್ ಒಂತೆ ಎಣ್ಣೆ ಪಾಡಿ ಒಂಜಿ 2 ಚಮಚದಾತ್ ಬೊಕ ಒಂಜಿ 4 ಬೆಳ್ಳುಳ್ಳಿನ ಉದ್ದೊದ್ದ ಮೂರ್ದು ದಿವೊಂದಿತ್ತೆ ಅವೇನ ಆ ಎಣ್ಣೆಗೆ ಪಾಡ್ದು ಸುರುಕು ನಮ ಪೊತ್ಪುಗ. ಒಂಜಿ ಎಲ್ಯ ತುಂಡು ಶುಂಠಿಲ ಮೂರ್ದಿತ್ತೆ ಬೊಕ ಒಂತೆ ಕಾಯಿ ಮುಂಚಿ ಬೊಕ ಒಂಜಿ ನೀರುಳ್ಳಿಲ ಮೂರ್ದು ದಿವೊಂದೆ. ಇತ್ತೆ ತುಲೆ ಒಂದೊಂಚೂರು ಕಾಯಿಗಿನ ಬೆಳ್ಳುಳ್ಳಿ ನಮ್ಮ ಶುಂಠಿ ಒಂಜಿ ಎಲ್ಯ ತುಂಡು ಶುಂಠಿನ ಮೂರ್ದಿತ್ತ ಅವೆಲ್ಲ ನೆಕ್ ಪಾಡ್ದು ಒಂಜಿ 2 ನಿಮಿಷ ನಮ್ಮೊಂದೇನು ಪೊತ್ಪುಗ. ಈ ಎಣ್ಣೆ ದೊಟ್ಟು ಆ ಘಮ ಬನ್ನೆಟ ಪೊತ್ಪೊಡು. ಅವೆಡ್ ಬೊಕ್ಕ ನೀರುಳ್ಳಿ ಒಂಜಿ ಬೊಕ ಒಂಜಿ ಮೂಜೆರ್ದ 4 ಕಾಯಿ ಮುಂಚಿ ಪಾಡ್ದ ನೆಕ್ ಒಂದೇನ ನಮ್ಮ ಒಂತೆ ಪೊರ್ತು ಪೊತ್ಪೊಡು. ಮಸ್ತ್ ಫ್ರೈ ಆಪಿನ ಬೊಡ್ಚಿ ನೀರುಳ್ಳಿ ಒಂತೆ ಹದ ಫ್ರೈ ಆಂಡ ಯಾವುಂಡು ತುಲೆ ಒಂದೊಂಚೂರು ನೀರುಳ್ಳಿ ಪಾಡ್ಗಿನ ನಮ್ಮ ಒಂಜಿ ಟೊಮೆಟೊನ ಮುಲ್ಪನ ಸುರುಕೆ ಉದ್ದೊದ್ದ ಮೂರ್ದಿ ಒಂದೆ ಮಲ್ಲ ಟೊಮೆಟೊ ಒಂಜಿ ಅವೆಲ್ಲ ನೆಕ್ ಪಾಡ್ದು ಐತೊಟ್ಟಿಗೆ ಪೊತ್ಪುಗ. ನಿಕ್ಲೆ ಎನ್ನ ವೀಡಿಯೋ ಮಾತ ಇಷ್ಟ ಆವೊಂದುಂಡ ಲೈಕ್ ಮಲ್ತ್ ಕಮೆಂಟ್ ಮಲ್ಪರೆ ಮರಪೊಡ್ಚಿ. ಬೊಕ ಉಪ್ಪು ನಿಕ್ಲ್ ಅನುಸಾರ ಪಾಡುನ್ಲೆ. ಬೊಕ ಮಂಜಲ್ದ ಪುಡಿ ಎಲ್ಲೆ ಚಮಚಡು ಅರ್ಧ ಚಮಚ ಪಾಡಿಯ ಅವೆಲ್ಲ ನೆತ್ತೊಟ್ಟು ಬೆರವುಗ. ಒಂದು ಮಸ್ತ್ ಶೋಕ ಆಪುಂಡು ಈ ಕಜಿಪು ಒಂಜಿ ಪೆಪ್ಪರ್ ಮಸಾಲ ಖಂಡಿತ ಹೊರ ಟ್ರೈ ಮಲ್ಪಲೆ. ಐಕ್ ಮುಲ್ಪನ್ ಒಂಜಿ ಮಲ್ಲ ಚಮಚಡು ಎಡೆ ಮುಂಚಿದ ಪುಡಿ ಬೊಕ ಒಂಜಿ ಎಲ್ಯ ಚಮಚಡು ಅರ್ಧ ಚಮಚ ಕೊತ್ತಂಬರಿದ ಪುಡಿ ಬೊಕ ಒಂತೆ ಕೊತ್ತಂಬರಿ ಸೊಪ್ಪುನ್ಲ ಪಾಡ್ದು ನಮ ಒಂದೇನು ಶೋಕು ಬೆರವುಡು. ಆ ಎಡ್ಡೆ ಮುಂಚಿ ಪಾಡಿತ್ತು ಒಂಜಿ ಎಡ್ಡೆ ಘಮ ಬರೋದುಂಡು ಮಸ್ತ್ ಶೋಕ ಆಪುಂಡು. ಈತದುಲೆ ಒಂದು ಆಕಿನ ನಮ್ಮ ಮುಲ್ಪ ಪುಳಿತ ನೀರು ಪಾಡೊಂದುಲ್ಲೆ. ಒಂಜಿ 3 ಚಮಚ ಆವು ಪುಳಿತ ನೀರು. ಮುಲ್ಪ 4 ತುಂಡು ಮೀನ್ ದೆತ್ತೊಂದಿನ ಅಂಚಾದ್ ಜಾಸ್ತಿ ಪುಳಿ ಬೊಡ್ಚಿ ಒಂಜಿ 3 ಚಮಚದಾತ್ ಪುಳಿತ ನೀರು ಪಾಡೊನ್ಲೆ. ಒಂದೆಲ್ಲ ಆಯ್ತು ಆ ಮಸಾಲದೊಟ್ಟಿಗೆ ಶೋಕು ಬೆರವಡು. ಅವೆಡ್ ಬೊಕ ಒಂಜಿ 1/4 ಲೋಟದಾತ್ ನೀರು ತುಲೆ ಒಂಜಿ ಎಲ್ಯ ಲೋಟೆಡ್ 1/4 ಲೋಟದಾತ್ ನೀರು ನೆಕ್ ಕೂಟೊಂಡೆ ಯಾನ್. ಒಂದೇನು ಪೂರ ಶೋಕು ಬೆರವುಗ. ನಿಕುಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿ ಚಾಂಡ ಸಬ್ಸ್ಕ್ರೈಬ್ ಮಲ್ತದ ಆಯ್ತಾ ಬರೀ ಟಿಪ್ಪುನ ಬೆಲ್ ಬಟನ್ ಆಲ್ ಬಂದು ಪ್ರೆಸ್ ಮಲ್ತಂಡ ಒವ್ವೇ ವೀಡಿಯೋ ಪಾಂಡದ ನಿಕಲೆ ನೋಟಿಫಿಕೇಶನ್ ಸುರುಕೆ ತಿಕ್ಕೊಂಡು. ಇತ್ತದಲ್ಲಿ ಒಂದು ಮಸಾಲಾಗ ನಮ್ಮ ಮೀನು ಮೂರ್ದೀತಿನ ನಮ್ಮ ಕ್ಲೀನ್ ಮಲ್ತದೀತಿನ ಆ ಮೀನನ್ನು ಪಾಡ್ದು ತುಲೆ ಇಂಚ ಶೋಕು ಬೆರವುಡು. ನಿಕುಲ್ ಬೋಡನ ನಾನ್ ಸ್ಟಿಕ್ ತವ ಇತ್ತು ನಾವೆಲ್ಲ ದೇತೊನೊಲಿ ಯಾನ್ ಮುಲ್ಪ ನಾನ್ ಸ್ಟಿಕ್ ತವ ದೇತೊಂದುಜಿ. ನಾನ್ ಸ್ಟಿಕ್ ತವ ಅಂಡ ಕರೆಕ್ಟ್ ಆದ್ ಬರ್ಪುಂಡು. ದಾಯೆ ಪಂಡ ಚೂರು ಮೀನ್ದ ನಿಕ್ ಅಡಿ ಪತ್ತರ ಪೂರ ಚಾನ್ಸಸ್ ಉಂಡು ಈ ತವಟು ಮಾತ. ಆಂಡ ನಾನ್ ಸ್ಟಿಕ್ ತವಟು ಅಡಿ ಪತ್ತುಜಿ. ಈ ಮಸಾಲದೊಟ್ಟು ಶೋಕುನೇನು ಬೆರದ್ ನಮ್ಮ ಒಂದೇನು ಮುಚ್ಚಲ ಮುಚ್ಚಿದ್ ಲೋ ಫ್ಲೇಮ್ ಇಡೆ ದೀವೊಡು. ಹೈ ಫ್ಲೇಮ್ ಮೀಡಿಯಂ ಫ್ಲೇಮ್ ಬೊಡ್ಚಿ ಲೋ ಫ್ಲೇಮ್ ಇಡೆ ಮುಚ್ಚಲ ಮುಚ್ಚಿದ್ ಒಂಜಿ 5 ನಿಮಿಷ ಬೊಡ್ಕ ಮಧ್ಯೊಡು ತುಲೆ ಅಂದೆತ್ತು ಒಂದುಲ್ಲೆ ಅಂಚ ಮಧ್ಯೆ ಮಧ್ಯೆ ಅಡಿ ಪತ್ತರೆ ಬುಡ್ರೆ ಅಲ್ಲಿ ಆತೆ. ಈತದುಲೆ ಒಂಜಿ 5 ನಿಮಿಷ ಆಕಿನ ಈ ಮೀನನ್ನು ನಮ್ಮ ಮಕ್ತು ಪಾಡ್ಗ. ನಾನೊಂಜಿ ಸೈಡ್ಲ ಗ್ಯಾಸ್ದ ಫ್ಲೇಮ್ ಲೋ ಫ್ಲೇಮ್ಡೆ ಉಂಡು ಹೈ ಫ್ಲೇಮ್ ದೀಪುನ ಪೂರ ಬೊಡ್ಚಿ ಅಡಿ ಪತ್ತುಂಡು ಬಂದು. ಈತೆ ಒಂದು ನಾನು ಮಕ್ತದ ಪೂರ ಪಾಡ್ವೆ ತುಲೆ. ನಾನೊಂಜಿ ಚಮಚದ ನೆಟ್ಟೆಯನ್ನು ಮಕ್ತು ಪಾಡೊಂದುಲ್ಲೆ. ಇಂಚ ಪಾಡ್ದು ಐತ ಮೇಲುಗ್ಲ ನಮ್ಮ ಆ ಮಸಾಲನು ಬರ್ಪವಡು ಪೂರ ಕಡೆಕ್. ಅವು ಇತ್ತೆನಿಗ್ಲ ಇಂಚ ತೋಜುಂಡು ಆಂಡ ನಮ್ಮ ಸರ್ವ್ ಮಲ್ಪುನ ನೀಟಾದ ಐತ ಮೇಲು ಮಸಾಲ ಪೂರ ಕೋಟಿಂಗ್ ಬನ್ನ ಮಸ್ತ್ ಶೋಕ್ ಆಪುಂಡು. ಬೊಡಣ ನಿಕುಲು ಲಾಸ್ಟ್ ಸರ್ವ್ ಮಲ್ಪುನ ಲಿಂಬೆದ ಪುಳಿಲ ಮೇಲು ಪುಂಟುನುಲಿ. ತುಲೊಂಜಿ 8 ನಿಮಿಷ ಆಕಿನ ತುಲೆ ಬಂಗುಡೆ ಮೀನೊಂದು ಕರೆಕ್ಟಾದ್ ಬೇಯ್ದುಂಡು. ಇತ್ತೆ ನಮ್ಮ ಗ್ಯಾಸೆಲ್ಲ ಬಂದ್ ಮಲ್ಪುಗ. ಇತ್ತೆ ಒಂದೇನು ನಮ್ಮ ಸರ್ವ್ ಮಲ್ಪುಗ ಒಂಜಿ ಪ್ಲೇಟಿಗೆ. ತುಲೆ ಐತ ಮೇಲುಗ್ ಆ ಮಸಾಲನ ಫುಲ್ ಕೋಟಿಂಗ್ ಮಲ್ತದ ನಿಕುಲು ಸರ್ವ್ ಮಲ್ಪೊಡು. ಅಂಚನೆ ಸರ್ವ್ ಮಲ್ಪೊಡ್ಚಿ. ಆ ಮೀನ್ ದೊಟ್ಟುಗು ಆ ಮಸಾಲ ತಿನ್ನಗ ಮಸ್ತ್ ಶೋಕ ಆಪುಂಡು. ಬೋಡಂಡ ಮೇಲುಗ್ ಚೂರು ಲಿಂಬೆದ ನೀರ್ಲ ಪುಂಟೊನೊಲಿ. ಒಂಜಿ ತುಂಡು ಮೀನಿತ್ತಂಡೆ ಆವುಂಡು ಒಂಜಿ ಬಟ್ಟಲ ಒಣಸ ಖಾಲಿ ಮಲ್ಪೊಲಿ. ರುಚಿ ರುಚಿ ಆಯಿನ ಪೆಪ್ಪರ್ ಮಸಾಲ ಮುಲ್ಪ ರೆಡಿ ಆಂಡ್. ಅಂಚನೆ ತೂದು ಪೋರ್ಚಿ ಒರಿಯಗಾಂಡಲ ಶೇರ್ ಮಲ್ಪಲೆ. ಅಂಚನೆ ತುಲೆ ಈ ಮೀನನ್ನು ತುಲೆ ನಿಕ್ಲೆ ತುಂಡು ಮಲ್ತ್ ತೋಜ್ಪಾವೊಂದುಲ್ಲೆ. ಈ ಸೋಕಾದ್ ಬೇಯ್ದುಂಡ್ಲ ಆ ಮಸಾಲದೊಟ್ಟುಗು ನಮ ಬೆರಾದ್ ನುಪ್ಪುದೊಟ್ಟುಗು ಉನ್ಪುನ ಒಂಜಿ ಮಜಾನೆ ಮಜಾ. ಇಷ್ಟ ಆಂಡಂದೆನ್ವೆ ಸೊಲ್ಮೆಲು.